ವ್ಯಾಪ್ತಿ ಮಲ್ಪ ತುಳುನಾಡ್ದ ಇತ್ತೆ ಒಡೆ ಮಟ್ಟ ಭದ್ರಗಿರಿ ಚಂದ್ರಗಿರಿ ಅಡೆಮುಟ್ಟ ಬೈದನು ದುಂಬು ಒಂಜಿ ಈತೆ ಐತಿನ ತುಳುನಾಡು ಒಂಜಿ ಅಧ್ಯಯನದ ಪ್ರಕಾರ ಮೈಸೂರು ಭಾಗಲ ತುಳುನಾಡೆ ಆದಿತ್ತು ಒಂಜಿ ವಿಚಾರ ತುಲೆ ತುಳುನಾಡದ ಈ ಭಾಷೆ ಪಾತಿರುವಂತ ಜನ ನಿಕುಲುತ್ತೆ ಸರಿ ತುಯ್ಯರ್ನ ಈರ್ನ ಮೂಡಿಗೆರೆ ಮುಟ್ಟ ಪೊಲೆ ಪೊಲೆ ಮೂಡಿಗೆರೆ ಕೊಪ್ಪ ಮುಟ್ಟ ಪೊಲೆ ಅವಳ ತುಳು ಭಾಷೆ ಉಂಟು ಮುಲ್ತು ಪೋಯಿನ ಕುಲ್ದಿನತ್ತು ಅಲ್ಲಿ ತುಳು ಭಾಷೆನೇ ಇತ್ತೀನಿ ದುಂಬುಡ್ತೆ ಆಯ್ತು ಅರ್ಥ ಆಣತ್ತೆ ಈ ಭಾಗಡು ಈರ್ನ ಸಾಧಾರಣವಾದ ಚಂದ್ರಗಿರಿ ಇಂಚಿ ಬತ್ತದು ಈರ್ನ ಹುಣಸೂರು ಆ ಭಾಗ ಮುಟ್ಟಲ ಇತ್ತನು ತುಳುನಾಡು ಐದು ಒಕ್ಕ ಮಧ್ಯೋಡು ಕೊಡವೇರ್ನ ಒಂಜಿ ಅಸ್ತಿತ್ವ ಇತ್ತನು ಈ ಕೊಡಗು ಭಾಷೆ ತುಲೆ ಐನು ಭಾಷೆ ಮಿಕ್ಸ್ ಆದೊಂಜಿ ಭಾಷೆ ಐದು ತುಳುಲುಂಡು ಐದು ತುಳುಲುಂಡು ಅವು ಬ್ರಿಟಿಷಿಯರ್ನ ಕಾಲಡು ಬೊಕ್ಕಲ ಪ್ರಚಲಿತೋಗು ಬತ್ತದು ಆ ಜನಾಂಗ ಐನು ಅಭಿವೃದ್ಧಿ ಮಲ್ತದ ಅವಳು ಕುಲ್ಲಿಯರು ಅಕುಲು ಸೇನೆಗೆ ಸೇರಿಯರು ಆಗ ಕೆಲಸ ಮಲ್ತೇನೆ ಅಂಚೆ ಅದಕ್ಕೆ ಮಹತ್ವ ಬತ್ತನು ಅಂಡ ಇತ್ತೆಪ್ಪು ನಂಚಿನ ಒಂಜಿ ನೆತ್ತ ಪ್ರಕಾರ ಚಂದ್ರಗಿರಿ ಸುದೇರ್ದು ಬಾರ್ಕೂರು ಮುಟ್ಟ ಒಂಜಿ ತುಳುವ ರಾಜ್ಯ ಎತ್ತನು ಬಣ್ಣ ಆತೇನು ಒತ್ತೊಂಡಲ ಆತೆಟ್ಟೆ ಬಾರಿ ಮಲ್ಲ ಧರ್ಮವರಿಪುನ ಕೆಲಸಲ ಆತನು ಇತ್ತೆ ಮಲಮಲ್ಲ ಮಹಾತ್ಮೇರು ಪುಟದಿನ ಓಲು ಪಲ್ಲೆ ಖಂಡಿತ ಹೆಂಗೆ ಕವೇ ಬೋಡಿ ಇರ್ನ ಬಾಯಿ ಹಿಡ್ಕೇನ್ರ ಮಲಮಲ್ಲ ಮಹಾತ್ಮೇರು ಈ ಪುಟದಿನಿ ಓಲು ಇನ್ನು ಬಾರ್ಕೂರು ದತ್ತ ಮಧ್ಯಡೆ ಪುಟದಿನಿ ಈ ತೂಲೆ ಎಂಚಿನ ಸಾಧಕೇರು ಪುಟದು ಪೋತೇರು ಇಂಚೆಂಚೋಗು ಬಲೆ ಇಂಚೋಜಿಗೆ ಬಲೆ ಸಾರಸ್ವತ ಬ್ರಾಹ್ಮಣರನ್ನು ಪತ್ತಲೆ ಏತು ಜನ ಸ್ವಾತಂತ್ರ್ಯ ಹೋರಾಟಗಾರರು ರಾಷ್ಟ್ರ ಕೆಲಸ ಮಲ್ತಿನ ಕುಲು ಸಾರಸ್ವತ ಅಕುಲು ಏರು ತುಳುವೇರತ್ತೆ ಅಕುಲು ಅಂಚಿರ್ದು ಬತ್ತಿನ ಕುಲು ಮೂಲು ಕುಲ್ದಿನ ಕುಲು ಬನ್ಪೇರು ಅವು ನಮ್ಮ ತುಳು ರಾಜ್ಯಡೆ ಬರ್ಪುಣು ಬೆನಗಲ್ ರಾಮರಾಯರು ಬಾಗಲಕೋಟೆ ದೇವರಾಯರು ಶ್ಯಾಮ್ ಬೆನಗಲ್ ಅನಂತನಾಗ್ ಶಂಕರ್ನಾಗ್ ಬೆನಗಲ ನರಸಿಂಹರಾಯರು ಮುಗುಲ್ ಮತ್ತೆ ಏರು ಕಮಲಾದೇವಿ ಚಟ್ಟೋಪಾಧ್ಯಾಯ ರೋಹಿಣಿ ಹಟ್ಟಿಯಂಗಡಿ ಇಂದು ಮಾತ ಎಂಚಿನ ಗೊತ್ತು ನಮ್ಮ ತುಳುನಾಡ್ಡೇ ಪುಟ್ಟಿನ ಕುಲು ನಮ್ಮ ತುಳುವೇರವು ಅಕಲಿನ ಅಪಗ ಸಾರಸ್ವತೇರು ಅವನು ತೂಪಿನ ತುಳುವೇರ ಆದ ಆ ಭಾಷೆನ ಉಪಯೋಗ ಮಾಡುವ ಮಾತಿರಲ್ಲ ಒಂಜಿ ಐಟಿ ಜಾತಿ ವಿಭಾಗ ಬರ್ರೆ ಅಲ್ಲಿ ಅಂಚನೆ ಮಹಾತ್ಮೇರು ಏತ್ಯನ ಪುಟುದಿಜರು ಬಬ್ಬು ಲೆಕ್ಕಂತಿನ ಬಾರಿ ಬಾರಿ ಮಲ್ಲ ದೈವಿ ಸಾಕ್ಷಾತ್ಕಾರದ ಕುಲು ಪುಟುದಿರು ಅಗೋಳಿ ಮಂಜನ ಲೆಕ್ಕಂದ ಕುಲುತ್ತೇರು ಕೋಟಿ ಚೆನ್ನೈ ಕಾಂತಬಾಲೆ ಬುಧವಾರೆ ಕಲ್ಲುಟ್ಟಿ ಕಲ್ಕುಡೆ ಬೇತೆ ಬೇತೆ ರೀತಿಯ ಮುಗೆರೆರ್ನ ಕುಲು ಕೋಟಿ ಚೆನ್ನೈ ಐದು ದೇವ್ ಪೂಜೆರು ಸಿರಿ ಏಳುವೇರು ಸಿರಿಕುಲು ಪೂರ ಏರು ತುಳುವೇರೆ ಇನ್ನು ದೈವಿಕವಾದ ಸಮಾಜಗೋಸ್ಕರ ಬದುಕದು ಶ್ರೇಷ್ಠತ್ವವನ್ನು ಪಡೆದು ಇನ್ನು ದೈವಿಕ ಆರಾಧನೆಯನ್ನು ಪಡೆಯೊಂದಿಲ್ಲೇರು ಆ ರೀತಿ ಮಾದರಿ ಬದುಕಿರಕುಲು ಐಕಿನಿ ಆಪುಣು ಬಣ್ಣದ ಇಂಚಿನೆಲ್ಲ ಕತೆ ಕಟ್ಟದ ಪಾತ್ರನ ಸರಿಯತ್ತು ಬನ್ಪಿನಿ ಅಂದು ನನ್ನ ವೈಯಕ್ತಿಕ ಅಭಿಪ್ರಾಯ ನಾನು ಎರಡು ಟೀಕೆ ಮಲ್ಪೂಜಿ ಒಂದು 6 ಜನಕ್ಕೆ ಐತೆ ಆಸಕ್ತಿ ಉಂಟು ಆಂಡ ಐನು ವಿಷಯಾಂತರ ಮಲ್ತದು ಬೊಕ್ಕ ನನ್ನೂರ ಮನಸ್ಸಿಗೆ ಬೇರೆ ಮಲ್ತು ವಿಚಾರವನ್ನು ಮಂಡನೆ ಮಲ್ಪೆರಬಲ್ಲಿ ಖಂಡಿತ ನನ್ನೂರೇ ಮನಸ್ಸು ಬೇರೆ ಆದ ಮಲ್ಪೆರಬಲ್ಲಿ ಪಂಚವರ್ಣದ ತುಳುವನಾಡು ಅಂತ ಬನ್ಪೇರು ಅರ್ಥ ಆಯ್ತು ಖಂಡಿತ ಇತ್ತೆ ಪಂಚವರ್ಣ ಅಂತ ಬನ್ಪೇರು ಯಾ ಮಾತ ತೂಪೇನಿಕುಲು ಮಾತು ಎಂಸಿಡಿ ಬನ್ಪಿನ ಯಾನ್ ಸುಮಾರು ಜಂಟ ಕೇಂಡೆ ಪಂಚವರ್ಣ ದಾದ ಅಂದು ದಾದ ಗೊತ್ತಿಜ್ಜಿ ಒಂಜಿ ಆತಿ ಯಾನ್ ಪಣಿ ಬಗ್ಗೆ ಒಂಜಿ ಕೆಲವೇರು ತೆರಿ ಉಂಡಿರೆ ಕಂಡ ಆಲೆರೆ ಎಂದು ಕಂಡ ಬೆನ್ಪಿನಕುಲು ಏರು ಒಕ್ಕೆಲಕುಲು ಪಂಡ ಒಕ್ಕುನಾಯ ಬನ್ನೆಕ್ಕು ಒಕ್ಕೆಲ ಎಂದು ಬತ್ತಿನತ್ತು ಒಕ್ಕುನು ಪಂಡ ಪ್ಯೂರ್ ತುಳು ಶಬ್ದ ಎಂಚಿನ ಕೆಯಿರ್ದು ಬಾರನ್ನು ಬೇತೆ ಮಲ್ಪನೆಕ್ಕು ಒಕ್ಕುನು ಅನ್ಪಿನಿ ನೆಲ ಒಕ್ಕುನತ್ತು ಬೇತೆ ಮಲ್ಪನ ಪೈರಿರ್ದು ಕಾಳುನು ಬೇತೆ ಮಲ್ಪುನೈ ಕಂಡಾಲಿ ಅಂಡತ್ತೆ ಐತೆ ಬೆರಿಕೆ ಬರ್ಪಿನೇರು ಬಿಲ್ಲಾಲೇರು ಅಕಲಿಗೆ ಬಿಲ್ಲು ವಿದ್ಯೆ ಪ್ರಧಾನ ಇತ್ತದೆ ಐಟೇ ಬಿಲ್ಲು ವಿದ್ಯೆಡೆ ಅಕುಲ್ ತಾರಿದ ಕೊಡಿಕ್ ಬಿಲ್ಲು ಬಾಣ ಪ್ರಯೋಗ ಮಲ್ತು ದಾರ ಕಟ್ಟದು ಇಂಜಿನ ನುಂಡದೆ ಕಲಿಜ ಪುಡಾದ ಅವು ಅಕಲ ಉದ್ಯೋಗ ಅರ್ಥ ಆಣತೆ ರಡ್ಡನೇ ಜನಾಂಗ ತುಳುನಾಡದ ದೇವಾರಾಧನೆಗಳ ಪೂರ ತುಳುನಾಡು ಮೆಗ್ಗಿ ಬಲೆಲ್ಲ ಕುಂತಂತಿನಗಳು ಕಂಡಾಲೆಲ್ಲ ಬಿಲ್ಲಾಲೆಲ್ಲ ಅದಕ್ಕೆ ಮುರಕಾಲೇರು ಮರಕಾಲೆತ್ತು ಮುರಕಾಲಿ ಮುರಾ ಪಣ್ಣಂಡ ಭೂಮಿ ದಡಿತ ಸಂಪತ್ತು ಇತ್ತ ಕಾಲಿ ಕೆಂಪುಗಲ್ಲ ತಿಕ್ಕಂಡ ಮುರಾ ಪಣ್ ಪರ್ನಿಕುಲು ಹತ್ತು ಭೂಮಿ ದಟ್ಟು ತಿಕ್ಕುನ ಸಂಪತ್ತು ಭೂಮಿ ದಡಿ ಜಲ ಕೊಡು ಸಂಪತ್ತನ್ನು ಕೊಂದತ್ತದೆ ಐಟಿ ಜೀವನ ದೆಪ್ಪುನಕಲು ಮುರಕಾಲಿರು ಸತ್ಯವಂತೇರು ಮುಂಡಾಳಿರು ಮುಂಡಾಳ್ದ ಕುಲು ಬನ್ಪೇರು ದಾಯ ಮುಂಡಾಳಿರು ಮುಂಡದಿಂದ ಆಳಲ್ಪಡೋ ಮುಂಡೊಂದು ದೈಹಿಕವಾದ ಅತ್ಯಂತ ಕ್ಷಮತೆತ್ತಿನ ಕುಲು ಮತ್ತು ನಮ್ಮ ಸೇನಾಧಿಪತಿನ ಕುಲಾದಿತ್ಯರು ತುಳುವೆನಾಡಿರ್ನ ಮಾಂಡಲಿಕೆರ್ನ ಮುಂಡಾಳಿರು ಐಕತ್ತೆ ಬಬ್ಬುನು ಕೋಟೆದ ಬಬ್ಬು ಯುದ್ಧ ಪ್ರವೀಣೆ ಅಂತ ಪನ್ಪಿನ ಕೇಂದ್ರಜೇರಿ ಐನು ಮುಂಡಾಳ ವರ್ಗನೇ ಆರಾಧನೆ ಮಲ್ಪುನು ಐಕ್ ಮತ್ತೆ ಏತ ಆಧಾರ ಐತ ಬಗ್ಗೆ ಅಧ್ಯಯನ ಮಲ್ತಿಜೇರಿ ಐದು ಒಕ್ಕ ಸ್ಥಾನಿಕರು ಸ್ಥಳೀಯರು ಪ್ರಾಣಿಯರು ಈ ಐನೇ ವರ್ಗತ್ತಿನ ಮೂಲೋಡು ಐನೇ ಕಡಲಾಯೆ ಮಡಲಾಯೆ ಒಕ್ಕೆಲಾಯೆ ಕಡಲಾಯೆ ಎಂದು ಪಂಡ ಆಯೆ ಮುರಕಾಲೆ ಮಡಲಾಯೆ ಎಂದು ಪಂಡ ಬಿಲ್ಲವೆ ಒಕ್ಕೆಲಾಯೆ ಐನೇ ಬೊಕ್ಕ ಭಾಷೆ ಬರ್ತನೆ ಇಂದು ಪಂಚವರ್ಣ ಈ ಐನು ವರ್ಣ ಅಂತ ಪಂಡ ಎಂಜಿನ ಗೊತ್ತುಂಡೆ
ಜೀವನ ದೆಪ್ಪುನ ಸಾಧಿಗುವ ಜಾತಿ ಬತ್ತಿಜ ಉದ್ಯೋಗ ಬಕ್ಕವು ಸೃಷ್ಟಿಯಾಯಿನಿ ವಿಭಾಗ ಗೊಂದಲಪ್ಪನು ಜಾತಿದ ಮಲ್ ಒಂಜಿ ರೀತಿದ ಕಂಟಿನ್ಯೂ ಜಾತಿದ ಬುದರ್ಡು ತಪ್ಪು ತುಳುನಾಡು ಅವು ಇತ್ತನ ಅವು ಇತ್ತಿಜಿ ಪಂಚವರ್ಣಡೆ ಮಾತಲತ್ತೀನಿ ಅರ್ಥ ಆಯ್ಜಿ ಚಾತುರ್ವರ್ಣ ಮಮ ಸೃಷ್ಟಿ ಪನ್ಪೇರು ಗೀತೆಡು ಪರಮಾತ್ಮೆ ಅರ್ಜುನನ ಅಪಗ ಆತ ಪಕ್ಕಾಂಡ ಐಕ ಒಂಜಿ ಆತು ಜನ ಅವು ಮನುವಾದ ಅವು ಜಾತಿ ಅವು ವರ್ಣ ಅಂಚ ತಪ್ಪು ತೆರಿಯೊಂದು ಜನ ಐತೆ ಅರ್ಥ ಆಯ್ಜ ನಾಲು ವರ್ಣದ ಅದೇ ಒರಿ ಜ್ಞಾನನು ಏರು ಗೇಮೆ ಮಲ್ಪೆರೆ ಪೋಪೆನ ನಹಿ ಜ್ಞಾನೇನ ಸದೃಶಂ ಪವಿತ್ರ ಜ್ಞಾನಕ್ಕೆ ಎದುರಾಯನ ಜ್ಞಾನಡು ತುರಿಯ ಅವಸ್ಥೆಗೆ ಏರ್ ಪೋಪೆನ ಪ್ರಾಣಿ ಇಜ್ಜಿ ಅರ್ಥ ಇಜ್ಜಿ ಅವೇ ಯಾನ ಅತ್ಯಂತ ಬದ್ಧತೆ ಈ ಸಮಾಜನು ರಾಷ್ಟ್ರನು ಗಡಿನ ಕಾಪೆ ಬಣ್ಣ ರಕ್ಷಣೆ ಕ್ಷತ್ರಿಯ ಆಯ್ಕೆ ಜಾತಿ ಇಜ್ಜಿ ಕ್ಷಾತ್ರ ಗುಣವಾದ ಅವು ಗುಣವು ಪೂರ ಐನೇ ಪಣ್ಣತೆ ನಾನು ಪಂಡ್ರೆ ಬೋಂದುಲ್ಲ ಅವು ಪೂರ ಗುಣಕುಲೆಗೆ ತಕ್ಕ ಬತ್ತೀನಿ ಗುಣಕರ್ಮ ವಿಭಾಗೇನ ಐನತ್ತೆ ಬನ್ನಿ ಗುಣಕರ್ಮಗೂ ತಕ್ಕ ವಿಭಾಗ ಮಲ್ತಿದ್ದೀನಿ ಎಂದು ತುರು ಸೃಷ್ಟಿ ಎನ್ನಡು ತುಂಬೆ ಸೃಷ್ಟಿ ಆದಿತ್ತನಲ್ಲ ಗುಣಕರ್ಮಗೂ ತಕ್ಕ ವಿಭಾಗ ಮಲ್ತಿದ್ದೀನಿ ಎಂದು ಎತ್ ಶೋಕುಡು ಪಂತಿರ್ತಲ್ಲ ಐನ್ ತಿರಿಯಂದೆ ಓಲ್ಲ ಉಂಟದು ಮೈಕ ಬತ್ತೊಂದು ಗೀತೆಡು ಶೋಷಣೆ ಮಲ್ತೇರಿ ಅಂಚ ಮನು ಇಜಮುಡು ಅಂಚ ಬಂಡೇರಿ ಮನುವಾದ ಶೋಷಿತವ ತಪ್ಪವ ಐನ್ ಸರಿ ಓದೊಂಡ ಅವು ದಾದ ಗೊತ್ತುಂಡೆ ಒಂಜ ಆತು ಜನ ಏರ್ಲ ಹಾಳತ್ತು ಐನು ಸರಿಯಾದ ತುಂಡೈತೆ ಅರ್ಥ ಐಟೆ ಉಂಡು ಮಿತ್ತು ತೋಜಿನ ಅರ್ಥಗೂ ನಮ್ಮ ಪಾತೆರ್ರೆ ಬಲ್ಲಿ ಇತ್ತು ಓವಾ ಒಂಜಿ ಪ್ರಾಚೀನ ಸಾಹಿತ್ಯಡು ಗೂಢಾರ್ಥ ಬೇತೆ ಪ್ರಕಟಿತ ಅರ್ಥ ಬೇತೆ ಆ ಗೂಢಾರ್ಥವನ್ನು ರೀಚ್ ಆವಡ್ ನಮ್ಮ ಅವೇ ಒರಿ ವೈಶ್ಯ ತಾನು ವ್ಯವಹಾರ ಮಲ್ತದ ಐಟು ಬದುಕುವೆ ಪುಲಿ ಮುಂಚಿ ಮಾರ್ದು ಬದುಕು ಬಿದಡ್ ನ್ಯಾಯ ಉಂಡೆ ತಾಯಿ ವೈಶ್ಯ ಐಟು ದ್ರೋಹ ಮಲ್ಪೆರೆ ಬಲ್ಲಿ ಆಗ ವೈಶ್ಯ ಧರ್ಮಂದೇ ಉಂಡು ಅವೇ ಶೂದ್ರೆ ಓವುಲ ಆಯ್ಜಿ ಮೂಜಿಲ ಯಾನ ಆ ಕರ್ಮ ಮಲ್ತೆ ಬದುಕು ಬಿದಡ್ ನ್ಯಾಯ ಶೂದ್ರೆ ಇಜ್ಜೆರೆ ಬ್ರಾಹ್ಮಣರ ಅದು ಬೇತ ಕರ್ಮ ಮಲ್ಪನಕಲು ಇಜ್ಜೆರೆ ಶೂದ್ರೆ ಆದ ಬಿಟ್ಟು ಬ್ರಾಹ್ಮಣತ್ವ ರೀಚ್ ಆಯ್ನ ಇಜ್ಜೆನೆ ಐನ್ ದಾಯನ ಮಕ್ಕಳಿಗೆ ನಮ್ಮ ಒರಿನ ಮಿತ್ತ ಆ ವಾದ ಈ ವಾದ ಅಂತ ಪನೋಡು ಐನ್ ಬುಡೋಡ್ ನಮ್ಮ ನನ್ನ ಜೋಕುಲನ್ನು ವಿದ್ಯಾವಂತರಾಪಿನ ಕಾಲ ನಾವು ಐನ್ ಬುಡ್ದು ಸರಿಯಾಯಿನ ಆಲೋಚನೆ ಸರಿಯಾ ಇನ್ನು ದಾನೆ ಆತನ ಕೇಂಡ ಪೂರೆರ್ಲ ಪಾತೆರ್ನೆ ಪೂರೆರ್ಲ ಟೀಕೆ ಮಲ್ಪುನೆ ಅಪಗ ಸಮಾಜಡು ದಾದಾಪುಣು ಪಲ್ನೆ ಅತಂತ್ರತೆ ಬರ್ಪುಣು ಭೇದ ಬರ್ಪುಣು ಭಿನ್ನತೆತ್ತಿನ ಸಮಾಜ ಉಂಡಾರ ಬಲವು ಎಡ್ಡೆತ್ತು ಭಿನ್ನತೆ ಬರ್ಪಿನ ಭಿನ್ನತೆ ಉಂಡಾಯಿನ ಸಮಾಜ ಎಡ್ಡೆತ್ತು ಈಗ ದುಂಬುರ್ದಿಂಜಿ ತೂವೊಂದು ಬಲೆ ಆ ಸಮಾಜದ ಬೊಕ್ಕ ಮಲ್ಲ ಕ್ರಾಂತಿ ಆದದ್ದು ಅನೇಕ ದಾನೆ ಆದ ಕುಲಕೋಟಿ ನಾಶ ಆಯ್ನ ಉದಾಹರಣೆ ದುಂಬುರ್ದಿ ಬೈದನು ಆ ಭಿನ್ನತೆನ ಉಂಡು ಮಲ್ ಪೆರಬಲ್ಲಿ ಇತ್ತೆಪ್ಪುನು ಪರಾಶರ ಸ್ಮೃತಿದ ಅನ್ಯಾಯದ ಕಲಿಯುಗ ನಡಪೊಡು ಅರ್ಥ ಆಯ್ತು ಖಂಡಿತ ಈ ಪರಾಶರ ಸ್ಮೃತಿ ಎಂಚಿನ ಪಂತೇರು ಅವು ಮನುವಾದ ಅವು ಮನುಯಿಸಂ ತಪ್ಪು ಈ ಎಂಚ ಮನುಷ್ಯ ಆತ ಶೋಕ ಪಂತೇರು ಐನು ಬೊಕ್ಕ ಐನು ಬೇತ ಬೇತ ವಿಕೃತಿ ಪ್ರಕ್ಷಿಪ್ತ ಸೇರಾದ ತಿದ್ದು ಬರೆಯರ್ನ ಮನು ಕಾರಣ ತೈಕ್ ಬೊಕ್ಕ ಬದಲ ಒಂದು ಬದಲ ತನ್ನ ಪೆನ್ನಿಗೆ ತಿಕ್ಕದ ಆಯನ ಮನೋ ಕವಿನ ಬರೆಯಿನ ಆಯನ ತಿದ್ದಿನ ಆಯನ ಮನಸ್ಸದ ಆಯನ ದೃಷ್ಟಿಕೋನಗೂ ತಕ್ಕ ತಿದ್ದುತ್ತೇಡ ಐಕ್ ಪರಾಶರ ಸ್ಮೃತಿ ಪರಾಶರ ಕಾರಣನ ಕಲಿಗೋಡು ಪರಾಶರ ಸ್ಮೃತಿ ಪ್ರಕಾರ ಬದುಕಲ ಬನ್ನಿ ಅರ್ಥ ಖಂಡಿತ ಐಕ್ ಈ ಐಕ್ ಆಯನ ಆ ಕಾಲಗೂ ತಿದ್ದು ಬರೆಯಡ ಐಕ್ ಆಯಗ್ ಮನುಕು ನೆರ್ಪಿನ ಪಲ್ಲೆ ಇತ್ತ ಪಾತ್ರ ದೊಡ್ಡ ಪ್ರಕ್ಷಿಪ್ತ ಪನ್ಪಿನವು ನಮ್ಮ ರಾಮಾಯಣ ಭಾರತೊಡ್ಲಾತನ ಪೂರ ಆಯಾ ಕವಿ ಆ ಕಾಲಗೂ ತಕ್ಕ ಆಯನ ಮನಸ್ಸಿನ ಬತ್ತನು ಐನ ಸೇರ ಒಂದು ಹೋತೀನಿ ಮೂಲಜ ಮಹಾಭಾರತ ಬನ್ಪೆ ಮೂಲ ಜಯ ಅನುಪು ಆ ಜಯಟು 24,000 ಚಿಲ್ಲರನೇ ಎಂಕಲ ಗುರುಕುಲ ಐನಿ ತೆಂದುಮಲ್ ತೊಂದುಲ್ಲಿರು ಐತ ರಹಸ್ಯರಾವರಣ ಒಂದು 24,000ನೇ ಶ್ಲೋಕ ಪುನ್ ಒಂಜೇ 1 ಲಕ್ಷ ಶ್ಲೋಕ ಆತನು ಅವು ದಾದ ಬಲ್ಲೆ ಪ್ರಕ್ಷಿಪ್ತ ಐನು ಓದುದು ಐಟು ದಾದಾದ ವಿಕಾರಗಳು ಸೇರ್ದು ಅರ್ಥ ಆಯ್ತು ದ್ರೌಪದಿ ಒಡೆ ಮುಟ್ಟ ಎತ್ತದ ಬಣ್ಣ ನಮ್ಮ ದ್ರೌಪದಿಗೆ ಐನು ಖಂಡನೆ ಆತಜ ನಾನೇ ಪುಂಜೋಲಿಗೆ ಐನು ಖಂಡನೆ ಯಾರ ಬಲ್ಯ ಉದಾಹರಣೆ ಐಂದೆ ತೊಂದು ಆ ಸತ್ಯನಿ ಏರ್ಲ ನಾವಿರ ಪೋಪುಜೇರು ಆಯ ರಡ್ಡು ಮದ್ಮೆ ಆತಜನ ಯಾನ್ ರಡ್ಡು ಆಯರ ಬಲ್ಯ ಬಿ ಆಂಜೋ ಪನ್ಪಿನ್ ಅವು ಉದಾಹರಣೆವು ಅತ್ಯಂತ ಯೋಗ್ಯವಾಯಿನ ಕೃತಿ ಮಹಾಭಾರತ ವೇದ ಸಮಾನವಾಯಿನ ಕೃತಿ ವಾ ಕಷ್ಟುಲ್ನ ಪರಿಹಾರ ಮಲ್ಪನ ಕೃತಿ ಐನು ವಾ ಪ್ರಕ್ಷಿಪ್ತತೆ ಕೊನೆ ಇರ್ಪಂತುಲೆ ಸಾರ್ವಕಾಲಿಕ ಸತ್ಯವು ಸಾರ್ವಕಾಲಿಕ ಇನಿ ಸತ್ಯ ಕೋಡೆ ಸತ್ಯ ಎಲ್ಲ ಸತ್ಯ ಐನು ಬ್ರಿಟಿಷರ ಕಾಲುಡು ನಮ್ಮ ಜನಮಾನಸನು ಹಾಲು ಮಲ್ಪೆರೆ ಐನು ತಿದ್ದಾಯಿನಿ ಹೈಯೆಸ್ಟ್ ತಿದ್ದಾಯಿನಿ ಆ ಕಾಲುಡು ನಂಗೊಂದು ಆಧಾರ ಗ್ರಂಥ ಬೋಡತ್ತೆ ಸಮಾಜನ ಹಾಲು ಮಲ್ಪೆರೆ ಐಕೋಸ್ಕರ ಐನು ತಿದ್ದಾದು ಅವು ಅಂಚಿನ ಮಸ್ತನ ರಥದನ್ ಅವು ಅಂಚಾದ ಈ ಮನುಸ್ಮೃತಿದ ಬಗ್ಗೆ ಪನ್ಪೇನೆ ಅಂಚ ತಿದ್ದು ಬರೇನಕ್ ಸದನ್ ಮನುಕ್ ಮೂಲ ಕೃತಿನ ಆಡಡಪ್ಪ ಮೂಲ ಆಯ್ತ ಒಂದು ನಾಡದ ಇನ್ನು ಅಧ್ಯಯನ ಮಲ್ತದ್ದು ಓ ಮಿಸ್ಟೇಕ್ ಉಣ್ಣದು ಪಂದ ಸಮಾಜ ತೋಚಬೋಡ ತಂದೆ ಇತ್ತೆ ಪ್ರಿಂಟ್ ಆದ ಬತ್ತಿನೇನು ಐಟ ಅಂಚ ಬರತೆ ಪಂಡದು ಮನುಯಿಸಂ ನಮ್ಮ ಅಂಚ ಇಜ್ಜಂದೆ ತೂದೆ ಮನು ದಾದ ಪಂಡೆ ಅಪ್ಪೆಗೆ ಅಪ್ಪೆನ ಮರ್ಯಾದೆ ಭಾರ್ಯಾಗ ಭಾರ್ಯನ ಮರ್ಯಾದೆ
ಪಿತೃಗೆ ಪಿತೃನ ಮರ್ಯಾದೆ ಗೊತ್ತಾಯ್ತ ಏರೇರಿಗೆ ವಾವ ಮರ್ಯಾದಿರು ವಾ ರೀತಿ ದೇವಬ್ರಾಹ್ಮಣಗೆ ವಾ ರೀತಿ ಸಂಸ್ಕಾರ ಎಂಚೆಂಚ ನಡತೊಂಡು ರಾಜಗೂ ಆ ರೀತಿ ಮರ್ಯಾದೆ ಮಾತು ಒಂದು ಸಂವಿಧಾನ ಬರೀತಿ ಇಂಚ ಬದುಕಲೇ ಜೋಕುಲೆ ಅಂತ ಕೊಡ್ತೀನಿ ಮನುಕ ಪರಾಚಾರಕ್ಕೆ ಮನುಕ ಅಗತ್ಯ ಇತ್ತಿಜಿ ನಂಗೆ ಆತ್ಮೋದ್ಧಾರ ಪೋಯರ ಅಗತ್ಯ ಉಂಡವು ಆ ಸಂಸ್ಕಾರಯುತ ಜೀವನ ತುಲೆ ಈ ಜಗತ್ತಿರು ಪುನ ಮಾತ ಜೀವಿಲಿಡ್ಲ ಸಂಸ್ಕಾರವಂತೆ ಪುನ ಮನುಷ್ಯ ಮಾತ್ರ ಆಯ್ ನಡಪುಡಂಡ ಆಯ್ಕೊಂದು ಚಾನಲ್ ಬೋರ್ಡು ಆಯ್ಕೊಂದು ಸಾದಿ ಇತ್ತೆ ಮುಲ್ತೂರು ಬೆಂಗಳೂರು ಪೋಯರ ಕಾಡು ಪೋಯರ ಪುಂಡೆ ಒಂಜಿ NH ಮಲ್ತದೆ ರಾಜಮಾರ್ಗ ಐಟ್ಲ ಬೋಪಿನ ನಿಧಾನ ಆಪುಂಡು ಮಂದಿ ಇತ್ತ ಇನ್ನು ಅಗೆಲೆ ಮಲ್ತೊಂದುಲ್ಲೇರು ಅವು ಪರಿಷ್ಕರಣೆ ಕಾಲಕಾಲವು ಅಂಚನೆ ನಿನ್ನ ಪರಿಷ್ಕರಣೆ ಮಲ್ಪೊಂಡು 4 ಜನ ಕುಲ್ದತ್ತಂದೆ ಮೈಕೊಡು ಪತ್ತು ನೆರ್ಪಿನ ಅತ್ತೈಕ್ అయిన ಸುಳ್ಳು ಪನ್ಪಿನಂತ ಆಯ್ತು ನಂಬಿಕೆಡು ಕೋಟ್ಯಾಂತರ ಜನ ಉಳ್ಳೇರು ಖಂಡಿತ ಕೋಟ್ಯಾಂತರ ಜನ ಉಳ್ಳೇರ ಇನ್ನು ನಂಬುದು ಎಲ್ಲ ಸಮಾಜದ ಆ ರೀತಿಯ ಭ್ರಾಂತಿ ಪತ್ತನ ದಾನ್ಯಾವಕ್ಕೆಲ್ಲ ಮನುಷ್ಯಗೆ ಭ್ರಾಂತಿ ಶುರುವಾಂಡ ದಾನ್ಯಾವ ಪಲ್ನೆ ವಿಪ್ಲವಾವು ಬದುಕೇರ ಸಾಧ್ಯ ಉಂಡೆ ಖಂಡಿತ ಬಲ್ಯವು ಅವು ದೋಷ ಗ್ರಂಥಲೆನ ಬಗ್ಗೆ ಬಾಯಿಗೆ ಬತ್ತಿಲಗ ಪಾತೆರ್ದು ಎನ್ನ ಮೋನೆಗೆ ತಕ್ಕ ಪನ್ಪಿನ ಮಾಮಲ್ಲ ದೋಷ ಗೊತ್ತಾಪುಜಿ ತೆರಿಯಂದ ಏನು ಕೊಂದೈಜೀರ್ ಅಂಚಾದ ಆ ರೀತಿದ ವಿಚಾರಗಳು ಅಧ್ಯಯನ ಆವಡು ಪನ್ಪಿನ ಖಂಡಿತ